ಎಂಕಲ್ಲ ಇಲ್ಲಡ 30 ಜನ ಮುಟ್ಟಿತ್ತ ಎಂಕಲೆಗ್ ನುಪ್ಪುನು ಕಬಿಡೊಂದಿತ್ತಿ ನೋಯ್ಟ್ ಪಂಡ ಮರ ಇಡ ನುಪ್ಪು ಮಲ್ಪೆರೆಗೆ ಎರೆ ಗೊತ್ತಿಜ್ಜಿ ಮಾತೆರೆಗ್ಲ ಗೊತ್ತುಂಡ ಅಂಚದಾಗನ ಮೋನಿಡು ಒವೆ ತರ ಒಂಜಿ ಪೊಕ್ಕೆ ಅವಡ್ ಕಲೆ ಅವಡ್ ಇತ್ತಿಜ್ಜಿ ದುಮ್ಮುದ ಕಾಲದಾಗನ ಒಂದಿಟ್ಟು ಒಂದು ಓಪನ್ ಮಲ್ಪೆರೆ ಬಲ್ಲೆ ಅವು ಸ್ಟೀಮ್ ಪೂರ ಐತೋಲ ಇಡು ಶೇಖರಣೆ ಆತಂಡು ತಟ್ಟಿ ಕುಡುಪು ಪೂರ ದೀದ್ ಕಬಿಡು ಇರತ್ತೆ ನುಪ್ಪುಂಡತೆ ಬಟ್ಟಲಗ್ ಬೂರ್ನಗಗೆ ನಮಕ್ ಇಂಚ ಕುರ್ಲುದಲಕ ಶಬ್ದ ಬರೋಡ್ಗೆ ದಾಲ ಬಂಗ ಇಜ್ಜಿ ನಮ್ಮ ಬೇಲೆ ಓಪಿನಗಲೆಗ್ ಮಾತ ಒಂದು ಮಸ್ತ್ ಉಪಯೋಗ ಆಪು ನುಪ್ಪು ಪನ್ಪಿನವು ನಮ್ಮ ಇಲ್ಲಡ್ ಕಮ್ಮಿ ಆವೆರೆ ಬಲ್ಲಿ ಬಂದ್ ಮಾತರಿಗ್ಲ ಸಲ್ಮೇಲು ಯಾನ ನಿಕ್ಲೇನ ಮೊಕ್ಕೆದ ಪ್ರಿಯಾಂಕ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಯಾನ ಏಪಲ ಕೈಪು ಮಲ್ಪುನ ರೆಸಿಪಿ ಪಂಡ ಮೀನ್ದ ಕೈ ಪೆಂಚ ಮಲ್ಪುನು ಆಯ್ವಾಗ ಕೋರಿದ ಕೈ ಪೆಂಚ ಮಲ್ಪುನು ತರಕಾರಿದ ಕೈ ಪೆಂಚ ಮಲ್ಪುನು ಪನ್ಪಿನ ಒಂಜಿ ವಿಡಿಯೋನ ಮಲ್ತುದೋಜವ ನಿತ್ತೆ ನಮಗೆ ಕೈಪುನು ತಿನ್ನೋಡಂದಾಂಡ ಐತೊಟ್ಟು ನುಪ್ಪು ಪೊಡತೆ ಕೆಲವರೆಗೆ ಇತ್ತೆ ಕೈಪ್ ಮಲ್ಪೆರೆ ಗೊತ್ತುಪ್ಪುಂಡು ನುಪ್ಪೆಂಚ ಮಲ್ಪುನ ಅಂದ್ ಗೊತ್ತಿಪ್ಪುಜಿ ಪಂಡ ಕೆಲವರು ದಿಕ್ಕೆಲ್ಡು ನುಪ್ಪು ಮಲ್ಪೇರು ಕೆಲವರು ಕುಕ್ಕರ್ಡ್ ನುಪ್ಪು ಮಲ್ಪೇರು ಕೆಲವರಿಗೆ ಕುಕ್ಕರ್ಡ್ ಮಲ್ತಿನ ನುಪ್ಪು ಇಷ್ಟ ಆಪುಜಿ ಅಗಲೆಗ್ ಬೋಡಾದು ಒಂಜಿ ಎಡ್ಡೆದ ಒಂಜಿ ನುಪ್ಪೆಂಚ ಮಲ್ಪುನ್ ಪನ್ಪಿನ ಯಾನೊಂಜಿ ರೆಸಿಪಿನ ಇನಿತ ಎನ್ನ ಈ ಒಂಜಿ ವಿಡಿಯೋಡು ತೋಜದು ಕೊರೆಗುಲ್ಲ ಬಲೆ ತುಲೆ ದಿಕ್ಕೆಲನ್ನು ಉಪಯೋಗ ಮಲ್ಪಂದೆ ಕುಕ್ಕರ್ನ ಉಪಯೋಗ ಮಲ್ಪಂದೆ ಇಂಚಿನ ಒಂಜಿ ಚೈನಾ ಪಾಟ್ ತಿಕ್ಕೊಂಡು ಒಂದು ಬಾಜನದ ಅಂಗಡಿ ತಿಕ್ಕೊಂಡು ನಿಗಲೆ ಗೋಲ ತಿಕ್ಕೊಂಡು ಎಂಕುಲು ನೇನು ಹರ್ಷೊಡಿಗೆ ತೊಂದಿನಿ ಅಲ್ಪ ನಿಗಲ್ಪೋದು ಚೈನಾ ಪಾಟ್ ಉಪ್ಪು ಮಲ್ಪನ ಹಂಚಿತಿನ ಚೈನಾ ಪಾಟ್ ಅಂದ್ ಕೇಂದ್ರಡ ಆಗಲಿಗಲೆ ಕೊರ್ಪೇರು ಇಂಚಿನ ಒಂಜಿ ಚೈನಾ ಪಾಟ್ ತಿಕ್ಕೊಂಡು ತುಲೆ ಇಂಚೊಪ್ಪುಂಡವು ಆಡ್ಬಕ್ಕ ಇಂಚಿನ ಒಂಜಿ ಬಾಜನ ಇಟ್ಟೆ ತಿಕ್ಕೊಂಡು ನಮಕ್ ಇಂಚಿನ ಒಂಜಿ ಸ್ಟೀಲ್ದ ಬಾಜನ ತಿಕ್ಕೊಂಡು ನಮ್ಮ ಮುಂದೆ ಇಟ್ಟು ಅರಿ ತರ್ಕಂಜಿ ಲಾಯ್ಕ್ ಮಲ್ತು ಗೆತ್ತದು ಒಂಜಿ ಸಲ ಉರ್ಕದು ಒಂದು ಬಾಕ್ಸ್ದಲ್ಲ ದೀದು ಬಿಡುಂಡ ಬಕ್ಕೊಂಜಿ 2.5 ಗಂಟೆ ಬೊಕ್ಕ ಬಾಕ್ಸ್ ಗೆತ್ತದ್ದು ತೂಯಡ ನಮಕ್ ನುಪ್ಪು ರೆಡಿ ಆದುಪ್ಪುಡು ಅವು ಎಂಚ ಮಲ್ಪುನ ತೋಜ ಒಂದುಲ್ಲ ನಾನು ಕೆಲವರು ಕಜಾರಿ ಉಪಯೋಗ ಮಲ್ಪೇರು ಕೆಲವರು ಬೊಲಂತರಿ ಉಪಯೋಗ ಮಲ್ಪೇರು ಈ ಅಂಕಲ್ ಬೊಲಂತರಿ ದಿನಾಲ ಒಂದು ಪೂಜಾ ದಿನಾಲ ಉಪಯೋಗ ಮಲ್ಪನಾರಿ ಒಂದು ಉರ್ಪೆಲಾರಿ ಯಾನ್ ಐಟಲ ಕಜಾರಿ ಅತ್ತಿ ಯಾನ್ ಬಿಳಿಗಿಡ್ಡಾರಿ ಆನಂದದಗನ್ನ ಬಿಳಿಗಿಡ್ಡಾರಿನ ಉಪಯೋಗ ಮಲ್ಪುನು ಇತ್ತಲೆ ಮುಂದೇಕ್ ಪಾವು ಅಂದ್ ಪನ್ಪೇರು ಪಾವು ಇದು ಎಂಕಲೆಗ್ ಒಂಜಿ ಮೂಜಿ ಪಾವು ಯಾವುಂಡು ಇದು ನೆಟ್ಟು ಮೂಜಿ ಪಾವು ಪಾಡುವೆ ಒಕ್ಕ ನಮ್ಮ ಗೀ ರೈಸ್ ಮಾತ ಮಲ್ಪನಗ ಒಂಜಿ ಲೋಟೆ ಅರಿಕ್ 2 ಲೋಟೆ ನೀರು ಅಂಚ ಮಾತ ಪಾಡುವ ಆಂಡ ಉಂದೆ ಕಂಚತ್ತು ಉಂದೆ ಒಂಜಿ ನಾರ್ಮಲ್ ಅದು ಏತು ಬೋಡು ಇತ್ತೆ ಒಂದು ಮೂಜಿ ಪಾವು ಅರಿಕ್ ನಮ್ಮೊಂಜಿ ಅರ್ಧದ ಹತ್ತು ನೀರು ಎಡಾಂಡು ಇತ್ತೆ ಮೂಜಿ ಲೋಟೆಯನ್ನು ಅರಿಗೆ ತೊಂಡೆ ಮೂಜಿ ಪಾವು ಅರಿಗೆ ತೊಂಡೆ ಲಾಯ್ಕ್ ಮಲ್ತದು ಅರ್ಕಂಜಿಗೆ ಪೋಡು ಅರ್ಕಂಜಿ ಲಾಯ್ಕ್ ಗೆತ್ತ ಜರಡ ನಿಗುಲ್ ಮಲ್ತಿನ ನುಪ್ಪು ಬಯ್ಯಾವನಗ ಹಾಳಾಪುಡು ಇದು ಅರ್ಕಂಜಿ ಎಂಚ ಕೆಪ್ಪುನಂದು ತೋಜಾವೆ ತುಲೆ ಸುರುಕು ನೀರು ಒಂತೆ ನೀರು ಪಾಡು ನೋಡು ನೀರು ಪಾಡೊಂದು ತುಲೆ ಇಂಚಂದೆ ಬಂದ್ ಮಲ್ಪ ನೀರು ತುಲೆ ಇಂಚ ಮಲ್ತದು ಇಂಚ ಅರ್ಕಂಜಿಗೆ ಎಪ್ಪು ತುಲೆ ತುಲೆ ಇಂಚ ಅಲ್ಪೋಡು ಲಾಯ್ಕ್ ಒಂಜಿ ಮುಜಿನಾಲ್ ಸಲ ಲಾಯ್ಕ್ ಅರ್ಕಂಜಿಗೆ ಎತ್ತದು ತೇಪೋಡವೇನು ತುಲೆ ಅರಿ ನಾನು ಪನ್ಪೆ ಐಸ ಹೊರ ನಿಗಿಲ ಇಂಚ ಒಂಜಿ 10-15 ಸಲ ಮಲ್ಪಲೆ ಇಂಚ ಆಡ್ಬಕ್ಕ ಅವು ನೀರನ್ನು ಇಂಚ ದೂಸೋಡು ಅವು ನೀರು ದೂಸುದಾಯ ಬಕ್ಕ ಖಾಲಿ ಅರಿನು ಇಂಚ ತೇಪೊಡ್ದುಲೆ ಒಂಜಿ 10-15 ಸಲ ತೇಪುಲೆ ಲಾಯ್ಕ್ ಮಲ್ತದು ತೇಪೋಡು ಆಡಕ್ಕ ಕುಡ ನೀರಿಡ ಅಂಚೆನೆ ಲುಂಬೋಡು ತುಲೆ ಅಂಚ ಕೂಡ ಅಂಚೆನೆ ನಾನು ಸುರುಕು ತೋಜಾಯತೆ ಅಂಚೆನೆ ಲುಂಬೋಡು ಮುಂದೆ ಅರ್ಕಂಜಿಗೆ ಎಪ್ಪುನು ಒಂದು ಪನ್ಪನಮ್ಮ ಇಂಚನಮ್ಮ ಒಂಜಿ 4-5 ಸಲ ಮಲ್ಪೋಡು ಇಂಚ ಇತ್ತೆ ನಾನು ತೋಜಾಯತೆ ಅಂಚೆನೆ 4-5 ಸಲ ಹೊರ ಅರ್ಕಂಜಿಗೆ ಪೊಡು ಬೊಕರ ತೇಪೊಡು ಕುಡಾರ ಅರ್ಕಂಜಿಗೆ ಪೊಡು ತೇಪೊಡು ಅಂಚ 4-5 ಸಲ ಮಲ್ತರಡ ನಿಕುಲು ಮಲ್ತಿನ ನುಪ್ಪು ರಡ್ಡತ್ತು ಮೂಜತ್ತು ಏತು ದಿನಾಡಲ ಹಾಳಾಪುಜ ನಮ್ಮ ಮನದನಿಗೂ ಫ್ರಿಜ್ ಹಿಡ್ದಿಪ್ಪ ದಾಲ ಆಪುಜಿ ತುಲಿ
ಆಡ್ಬಕ್ಕ ಸುರುತ ಕಾಲದಾಗಲು ಏನ ಮಲ್ತೊಂದಿತ್ತೇರು ಪನ್ನಡ ಉಂದೆತ ಅರ್ಕಂಜಿ ಅರಿತ ಅರ್ಕಂಜಿಗೆ ಪೋತಿ ಅವು ಅರ್ಕಂಜಿ ಭಾರಿ ಎಡ್ಡೆಗೆ ನಮಕ್ ಒಯ್ಕು ಪನ್ನಡ ಮೋನೆಗ್ ಆ ಅರ್ಕಂಜಿಗೆ ತಿನ್ನ ನೀರಿಡು ಅಗಲು ಮೋನ್ ದೆಕ್ಕೊಂದಿತ್ತೇರಿಗೆ ಅಂಚದಾಗನ ಮೋನಿಡು ಒವೆ ತರತ ಒಂಜಿ ಪೊಕ್ಕೆ ಅವಡ್ ಕಲೆ ಅವಡ್ ಇತ್ತಿಜಿ ದುಮ್ಮದ ಕಾಲದಾಗನ ಒಂದಿಟ್ಟು ಅಂಡ ಇತ್ತೆದ ಅರಿ ನಮಕ್ ಅವು ಐಟ್ ಕೆಮಿಕಲೇ ಜಾಸ್ತಿ ಉಂಡು ತೋಜೋಡು ಅಂಚ ಅದು ಸುರುಕು ಲಾಯ್ಕ್ ಮಲ್ತ್ ದೆಕ್ಕೊನ್ನಿ ಆಡ್ಬಕ್ಕ ಕುಡೋರ ಬರ್ಪುಣತಿ ಅರ್ಕಂಜಿ ಅವೇನ್ ನಿಗ್ಲು ಮೋನೆಗ್ ಪಾರ್ದೆಕ್ಕೆ ಎರಡ ಮೋನೆ ಲಾಯ್ಕ್ ಕಾಂತಿಯುತವಾದ ಬರ್ಪುಡು ಇತ್ತೆ ಯಾನ್ ಇಂಚೆನೆ ಐನ್ ಸಲ ಅರ್ಕಂಜಿಗೆ ಎತ್ತದು ಬೊಕ್ಕ ಯಾನ್ ಏನ ಮಲ್ಪುಡ ಅಂದ್ ಬನ್ಪೆ ತುಲೆ ಲಾಯ್ಕಡೆ ಅರ್ಕಂಜಿ ಪೂರ ಗೆತ್ತಾನು ಒಂಜಿ 4-5 ಸಲ ಗೆತ್ತ ಅರ್ಕಂಜಿ ಇತನಿಗುಲು ಅರ್ಕಂಜಿ ಗೆಪ್ಪೆರೆ ಪೋಡ್ ದುಂಬೆ ಒಂಜಿ ಬಾಜನೋಡು ಐತಾನೆ ಬಾಜನ ಉಪ್ಪುಂಡು ಚೈನಾ ಪಾಟುಡೆ ಬರ್ಪುಂಡು ಬಾಜನ ಇಜ್ರೆ ಬ್ಯಾತೆ ಕುತ್ಪೆಲ ಹಾಪುಂಡು ನಿಗನ್ನೆಡೆ ಬೇತೆ ಉಪ್ಪು ಮಲ್ಪುನ ಕುತ್ಪೆಲ ಹಾಪುಂಡು ಐಟ್ ಒಂಜಿ ತುಲೆ ಅರ್ಧ ವಾಸಿ ನೀರು ಗೆತನೋಡು ಅರ್ಧ ವಾಸಿ ಪಂಡ ಒಂಜಿ ಅರಿ ಮುರ್ಕುದು ಅಂತೆ ಮಿತ್ತು ಮುಟ್ಟ ನೀರು ಗೆತ್ತೊಂದು ಅವೇನು ಬೆಚ್ಚಲ್ಪೋಡು ನೀರು ಲಾಯ್ಕ್ ಬೆಚ್ಚಾವೋಡು ಇತ್ತೆ ನೀರು ಲಾಯ್ಕ್ ಕೊದ್ದೆಡು ನೀರು ಒಂಚೂರು ಕೊದ್ದೆಂಬನ್ನಾಗ ಒಂತೆ ಬೆಚ್ಚವಂಬನ್ನಾಗ ಒಂದು ಅರಿನು ಪಾಡೋಡು ಗೊತ್ತಾಂಡೆ ಇತ್ತೆ ತುಲೆ ನೀರು ಬೆಚ್ಚವಂಬತ್ತಂಡು ನೀರು ಒಂತೆ ಬೆಚ್ಚಾದ ಕೊದ್ದೆರೆಗ್ ಬನ್ನಾಗ ನಮ್ಮ ಅರ್ಕಂಜಿಗೆ ಇದಿನಂಚಿತ್ತಿನ ಅರಿನು ಐಕ್ ಪಾಡೋಡು ಗ್ಯಾಸ್ ಮೇಲದಿ ಒನ್ನೆ ಇಂಚಾರಿ ನೀರಿಗೆ ಬೂರ್ನಾಗ ರಟ್ಟು ಉಂಡವು ಐಕ್ ಪೂರ ಅರಿನು ಐಕ್ ಪಾಡು ಬೊಕ ಒಂಜಿ ಲೋಟ ಅರಿಟ್ 2 ಜನ ಗಟ್ಟಿ ಉನೊಲಿ ಅಂಚ ಅದು 3 ಲೋಟ ಅರಿಟ್ 6 ಜನ ಉನೊಲಿ ಮತ್ತೆ ಮುಚ್ಚಿದ್ದು ಗ್ಯಾಸನ್ನು ಫುಲ್ ದಿವೋಡು ಬೊಕ ನಿಗಲು ಎನ್ನಾರು ನುಪ್ಪು ಮಲ್ಪೆರೆಗೆ ಎರೆ ಗೊತ್ತಿಜ್ಜಿ ಮಾತೆರೆಗ್ಲ ಗೊತ್ತುಂಡ ಆಂಡ ಕೆಲವು ಬ್ಯಾಚುಲರ್ಸ್ ಉಪ್ಪುವೆರು ಆಗಲೆಗ್ ಪಂಡ ಇತ್ತೆ ಕಲ್ತದಾದ ಉಪ್ಪುಂಡು ಕಲ್ತದಾಯಿ ಕೂಡ್ಲೇನೆ ಅಕಲೆಗ್ ಬ್ಯಾಂಗ್ಳೂರುಡು ಬೊಕ ಬೇತೆ ಬೇತೆ ಜಾಗೋಡು ಬೇಲೆ ತಿಕ್ಕೊಂಡು ಅದಾಗಲಿ ಏನು ಅಲ್ಪೇರು ಪಂಡ ಇಲ್ಲನು ಬುಡ್ದು ಬೇಲೆದ ನಿಮಿತ್ತ ಬೇತೆ ಕಡೆಗೆ ಹೋಗ್ಪೇರು ಅದಾಗಲೆಗ್ ಕಂಪೆನಿ ಒಂಜಿ ರೂಮ್ ಕೊರ್ಪುಂಡು ರೂಮ್ ಕೊರ್ದು ಅಗಲೆ ಪಿದೈದ ಒಣಸುಂಡ್ರೆ ಇಷ್ಟು ಪೂಜಿ ಅಗಲೆ ಪೂರ ಒಂದು ಪೂರ ಉಪಯೋಗ ಆಪುಂಡು ಬೊಕ ಯಾನ್ ಎನ್ನ ಬಗ್ಗೆ ಒಂದು ಪನೋಡಂದಾಂಡ ಎಂಕಲ ಮದ್ಮೆ ಆಯ್ನ ಅಪ್ಪಗ ಒಂದು ಮಾತ ದಾಲ ಗೊತ್ತಿತ್ತುಜಿ ಎಂಕಲೆಗ್ ನುಪ್ಪುನು ಕಬಿಡೊಂದಿತ್ತಿನ ಒಯ್ಟ್ ಪಂಡ ಮರ ಇಡ ಒಪ್ಪಣ ಎಂಕಲ ಇಲ್ಲಡ 30 ಜನ ಮುಟ್ಟಿತ್ತ ಅಂಚದ ಮರ ಇಡು ಕಬಿಡೊಂದಿತ್ತಿನ ಒಬ್ಬರು ಎಂಕಲೆಗೆ ಆಪಿನ ಒಪ್ಪಿನ ಬೇಲೆ ಎತ್ತ ಅಂಚದ ಇಲ್ಲದ ಗುಲಿ ಮಲ್ತೊಂದಿತ್ತೇರು ಅಂಚದ ಎಂಕ ಉಪ್ಪು ಮಲ್ಪನ ಎಂಚಂದ ಗೊತ್ತಿತ್ತೆ ಜಿ ಯಾನ್ ಮದ್ಮೆ ಆಯ್ ಬೊಕ್ಕ ಕಣ ಎಲ್ಲ ಪೋಯ್ ಬೊಕ್ಕನೆ ಎಂಕ ಒಂದು ಪೂರ ಗೊತ್ತಾಯಿನಿ ಇತ್ತೆ ಒಂದೇನು ನಮ್ಮ ಮುಚ್ಚಿದ್ದು ಒಂದು ಉರ್ಕವಡು ಒಂಜಿ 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 ಸಲ ಉರ್ಕವಡು ಉರ್ಕಾಯಿ ಬೊಕ್ಕ ನಮ್ಮ ಗೆತ್ತದು ಆ ಬಾಕ್ಸ್ ಹಿಡಿದು ಇಣಾಡು ಇದು ತುಲೆ ಯಾನೊಂಜಿ ಮುಚ್ಚಿದಿದ್ದು ಐನಾಜಿ ನಿಮಿಷ ಆತಂಡು ಇತ್ತೆ ತುಲೆ ಕೊದಿ ಬರ್ಪೋಡು ಇಂಚ ಉರ್ಕವಡು ತುಲೆ ಉರ್ಕೈನ ಉರ್ಕ ಒಂಜಿ 2-3 ಸಲ ಉರ್ಕವಡು 2-3 ಸಲ ಉರ್ಕಾಯಿ ಬೊಕ್ಕ ಗೆತ್ತದು ನಮ್ಮ ಬಾಕ್ಸ್ ಹಿಡ್ದೀಕ ಇತ್ತೆ ಉರ್ಕೌಂಡು ತುಲೆ ಇತ್ತೆ ಉರ್ಕೌಂದುಂಡು ಇಂಚ ಉರ್ಕವಡು ತುಲೆ ಇಂಚ ಉರ್ಕಾದು ಒಂಚೂರು ಬಾಯಿ ಪೂರ ಓಪನ್ ಆಪುಡು ಓಪನ್ ಆಯ್ಲಕ್ಕಾದು ಬರಿಟ್ಟು ಪೂರ ಒಂದು ತೆಲಿ ಪೂರ ಇಂಚ ಒಡ್ಡುಂಡು ತುಲೆ ತುಲೆ ದೇ ತುಲೆ ಬಾಯಿ ತನ್ನಾತೆಗೆ ಇಂಚೆ ಇಂಚೆ ಗುಳು ಅದ್ಪಂಡ ಆತು ಸ್ಟೀಮ್ ಉಂಡತೆ ಬೆಚ್ಚ ಐತ ಉಲಾಯಿಡು ಶೇಖರಣೆ ಆವಡು ಶೇಖರಣೆ ಆಯ್ ಬೊಕ್ಕ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತದು ಈ ಬಾಕ್ಸ್ದಲ್ಲ ಇದು ಬಿಡು ತುಲೆ ಇದು ತುಲೆ ಬಾಯಿ ತುಲೆ ತನ್ನಾತೆಗೆ ಓಪನ್ ಆವೊಂದುಂಡಲ್ಪ ಚೂಚೂರು ತೆಲಿ ಪೂರ ರಟ್ಟೊಂದುಂಡು ಇತ್ತೆ ಆತನಂದು ಲೆಕ್ಕ ಇತ್ತೆ ನಮೇನು ಅಲ್ಪಗ ಗ್ಯಾಸನ್ನು ಬಂದ್ ಮಲ್ತದು ತುಲೆ ಸತಿ ನೀರು ಪೂರ ಬೂರೊಂದುಂಡು ತುಲೆ ನೆಟೆ ಈ ತಾಂಡ ಯಾವುದು ಈ ತಾಯಿ ಬೊಕ್ಕ ನಮ್ಮ ಗ್ಯಾಸನ್ನು ಬಂದ್ ಮಲ್ತದು ಒಂದು ಓಪನ್ ಮಲ್ಪೆರೆ ಬಲ್ಲೆ ಅವು ಸ್ಟೀಮ್ ಪೂರ ಐತೋಲ ಇಡು ಶೇಖರಣೆ ಆತಂಡು ಇತ್ತೆ ನಮ್ಮ ಇಂಚೆನೆ ಜಾಗ್ರತೆಡು ಈ ಬಾಕ್ಸ್ದಲ್ಲ ಈ ಜದೀದು ಬಾಯಿ ಓಪನ್ ಮಲ್ಪೆರೆ ಬಲ್ಲಿ ಇಂಚ ಮುಚ್ಚಿದೀದು ಬಿಡೋಡು ಇಂಚ ಮುಚ್ಚಿದು ಇಂಚ ದೀದು ನಮ್ಮ ಬರ್ತಿ 2.5 ಗಂಟೆ ಎಡು ಬೊಕ್ಕ ತುಯ್ಯಡ ನಮಕ್ ನುಪ್ಪು ರೆಡಿ ಆದ ಪುಣ್ ಗಂಜಿ ಬೋಡ್ಡ ಅವೇನೇ ಉನ್ನೋಲಿ ನಿಗಲು ಇಜಿದ ಕುಡೋರ ಒಂಚೂರು ಉರ್ಕದು ಕಬಿಡಿನಾಂಡು ನಿಗಲಿ ನುಪ್ಪು ರೆಡಿ ಆಪುಂಡು ಅವು ಎಂಚ ಆಪುಂಡು ಬೊಕ್ಕ ಕಬಿಡುನೆ ಎಂಚ ಕೆಲವರೆ ಕಬಿಡ್ರೆ ಗೊತ್ತುಪ್ಪುಜಿ ನುಪ್ಪುನು ಇತ್ತೆ ಪೂರ ಕ್ಲಿಪ್ಪು ಬಾಜನ ಪೂರ ಬೈದನು ಕಬಿಡ್ರೆಗೆ ಆಂಡ ಸುರುತ ಕಾಲೋಡು ತಟ್ಟಿ ಕುಡುಪು ಪೂರ ದೀದು ಕಬಿಡು ಇರತ್ತೆ ಅಂಚೆ ಎಂಚ ಕಬಿಡುನು ಪನ್ಪಿನವೆಲ್ಲ ಯಾನು ನಿಗಲಿಗೆ ತೋಜದು ಕೊರ್ಪೆ ಇತ್ತೆ ತುಲೆ ಯಾನು ಒಂದು ಬಾಕ್ಸ್ಡ್ ನುಪ್ಪುನು ಉರ್ಕದ ದೀದು 2.5 ಗಂಟೆ ಆತಂಡು ಇತ್ತೆ ನಿಗಲ್ ತೂಲೆ ಆತಂಡು ನುಪ್ಪು ತುಲೆ ನುಪ್ಪು ಬೇಯ್ದಂಡು ಲಾಯ್ಕ್ ಬೇಯ್ದನು ತುಲೆ ಖಾಲಿಯಾನು
ತುಲೆ ಲಾಯ್ಕ್ ಬೇಯ್ದಂಡು ಖಾಲಿ ಅಂದ್ರೆ 2.5 ಗಂಟೆ ದೀತೀನಿ. ಕೆಲವರು ಏನು ಅಲ್ಪೇರು ಪನ್ನಡ ಕುಡೋರು ಒಂದೇನು ಬೆಚ್ಚೋಗು ದೀಪುಜೇರು ಕುಡ ಒಂಚೂರು ಉರ್ಕ ಹೋಜೇರು ಅಂಚೆನೆ ಕಬಿಡುವೇರು ಅವು ಕಬಿಡ್ನಲ್ಲ ಲಾಯ್ಕ್ ಕುರ್ಲುದ ಲಕ್ಕ ನಿಗಲಿಗೆ ನುಪ್ಪರ್ಪುಂಡು. ಇತ್ತೆ ಯಾನೇನು ಅಲ್ಪೆ ಪನ್ನಡ ಯಾನ್ ನನ್ನ ಒಂಜಿ 2-3 ನಿಮಿಷವೇನು ಉರ್ಕವೆ ಆಯ್ಡು ಬೊಕ್ಕ ನಾವೇನು ಕಬಿಡು ತುಲೆ ಇಂಚೆ ಮತ್ತೆ ಕೊದ್ದೆಡವು ಬೊಕ್ಕ ಕಬಿಡ್ಗನಮ್ಮ ತುಲೆ ಇತ್ತೆ ಲಾಯ್ಕ್ ಉರ್ಕ ಒಂದುಂಡು ತುಲೆ ಆತಂಡು ಇತ್ತೆ ಬಂದ್ ಮಲ್ಪಗನಮ್ಮ ಬಂದ್ ಮಲ್ತದು ಒನ್ನೆ ತಿರ್ತದೀವಂಗ ಸ್ಟೀಲ್ ಆತ ಇವತ್ತು ಜಾಗೃತಿ ಎಪ್ಪುಡು ಚದೀದು ತುಲೆ ಒಂದೇ ತಟ್ಟಿ ಕೊಡ್ಪು ದೀಪಿನೆಂಚ ತೊಲೆ ಒಂದು ಗುಂಡಿ ಪುಣತೆ ಗುಂಡಿದ ಭಾಗವನ್ನು ಇಂಚ ದೀವೋಡು ಆ್ಯಡ್ ಬಕ್ಕ ಒಂದು ಇಂಚ ತುಲೆ ಇಂಚೊಪ್ಪೋಡು ಇಂಚ ದೀದು ಕುಡಲ ತೋಜಾವೆ ಬೋಡಂಡ ಇದು ಒಂದು ಗುಂಡಿ ಪುಣವೇನು ಇಂಚ ದೀದು ಬಕ್ಕ ಒಂದು ಇಂಚ ತುಲೆ ಫ್ಲ್ಯಾಟ್ ಉಪ್ಪುನವೇನು ನೆಕ್ ಇಂಚ ದೀವೋಡು ದೀದಿತ್ತೆ ಕಬಿಡೋಡು ತುಂಬು ನಮ್ಮೇನು ಅಲ್ಪುಗ ನೆಲಟ್ ದೀಡಲಾಯ್ಕ್ ಇಂಚ ನೆಲಟ್ ದೀದು ಸುರುಕು ಅಂತ ತೆಲಿನ ಐಕ ಪಾಡೋಂಗ ನಮ್ಮ ತುಲೆ ಒಂಚೂರು ಮೆಲ್ಲ ಅವನು ಉಪ್ಪು ಬುರಲ್ಲಿ ಒಂತ ತೆಲಿನ ಐಕ ಅರ್ಥ ನೋಡು ಅದಾಗ ಒಂತೆ ಗ್ರಿಪ್ ತಿಕ್ಕೊಂಡಂಕ ತುಲೆ ಇಂಚ ಅರ್ಥ ಒಂದು ಇತ್ತೆ ಇಂದೇನು ಇಂಚ ದೀವೋಡು ತುಲೆ ಇಂಚ ದೀದು ತುಲೆ ರಡ್ಡು ಕುಂಟು ಪತ್ತ ನೋಡು ನಮ್ಮ ರಡ್ಡು ಕುಂಟು ಪತ್ತದು ತುಲೆ ಒಂದು ಒಟ್ಟುಗು ತುಲೆ ನೆತ್ತ ಬಾಯಿ ಬಕ ಒಂದೇನು ಒಟ್ಟುಗೆ ಇಂಚ ಪತ್ತದು ನೆತ್ತ ಮಿತ್ತು ದೀವೋಡು ಇಂಚ ಕಬಿಡು ತುಲೆ ಇಂಚ ಕಬಿಡ್ದು ಐಕ ದೀದು ಬಿಡು ಜಾಗೃತಿ ಪೋಡು ಮಸ್ತ್ ಅವು ತೆಲಿ ಪೂರ ಕಾರ್ಗೆ ಪೂರ್ಣ ಬಾರಿ ಡೇಂಜರ್ ಬೆಚ್ಚ ತೆಲಿ ಅವು ಇಂಚ ದೀದು ಬಿಡಿ ಎರಡ ಗೋಡೆದ ಸಹಾಯೋಡು ನಿಗಲು ಮಲ್ಪೊಲಿ ಗೋಡೆಗೆ ಎರ್ಗದಿ ಓಲಿ ನಿಗಲು ಇಂಚ ಯಾನ್ ಇಂಚಿನ ದೀಪ ಒಂದೇನು ದಾಲಾಪು ಜೊತೆಲಿ ಇಂಚ ದೀದು ನಮ ಇಂಚ ಪುಲಾಡೋಡು ಇಂಚ ಮಲ್ತಂಡ ಅವು ಏನಕ್ಕೆ ಬಂಡ ನುಪ್ಪು ಪನ್ಪಿ ನಾವು ನಮ್ಮ ಇಲ್ಲಡು ಕಮ್ಮಿ ಆವೇರೆ ಬಲ್ಲಿ ಬಂದು ಸುರುತ ಕಾಲದಾಗಲು ಅವೇನು ಕಬಿಡ್ದು ಇಂಚ ಮಲ್ಪೋದು ಇತ್ತೀವಿ ಅಂಚ ಮಲ್ಪೋಡು ನಮ್ಮ ಇದು ತುಲೆ ಏನು ನುಪ್ಪು ಕಬಿಡ್ದು ದೀದು 10 ನಿಮಿಷ ಆತಂಡು ಅವು ನೀರು ಪೂರ ಅರಿದುಪ್ಪುಂಡು ನೀರು ಪೂರ ಅರಿದುಪ್ಪುಂಡು ನಮ್ಮ ಇಂಚ ಸರ್ತ ಮಲ್ಪೊಡಿ ಸಣ್ಣ ತುಲೆ ಇಂಚ ಬೊಟ್ಟೋಡು ಅದಾಗ ತಟ್ಟಿ ಕುಡುಪುಡಿತ್ತಿನ ನುಪ್ಪು ಪೂರ ನಮ್ಮ ನೆಕ್ಕ ಬುರುಂಟು ನೆಟ್ಟು ಒಂಜಿಲು ಉಪ್ಪುಜಿ ತುಲೆ ನುಪ್ಪು ಏತ್ತು ಲಾಯ್ಕ್ ಕುರ್ಲುದಲ್ಲ ಕಾತನಂದು ಇತ್ತೆ ತೋಜವೇನು ತುಲೆ ದೇ ದುಮ್ಮದಾಗಲಿ ಇಂಚೆಂಚ ಮಲ್ತೊಂದು ಇತ್ತೆರಿಗೆ ಅಲ್ಲಿ ಅಡಿ ಮೇಲೆ ಮಲ್ತೊಂತಾರೆ ತುಲೆ ಇಂಚೆಂಚ ಇತ್ತೆ ನಮ್ಮ ತೋಜವೇದಲ್ಲಿ ಕುರ್ಲುದಲ್ಲ ಕಾತಂದೆ ದೇ ತುಲೆ ಬಿಡಿ ಆದ ಬೈದಂತಲೆ ಅಂದೆ ಕುರ್ಲುದಲ್ಲಕ್ಕಂದೆ ದೇ ಅವಗೆ ನುಪ್ಪುಂಡತೆ ಬಟ್ಟಲಿಗೆ ಬೂರ್ನಾಗೆ ನಮಕಿಂಚ ಕುರ್ಲುದಲಕ್ಕ ಶಬ್ದ ಬರೋಡ್ಗೆ ಆತ ಲಾಯ್ಕ ಆತನು ಖಾಲಿಯಾನು 2.5 ಗಂಟೆ ದೀತೀನಿ ನಿಗಲು 2 ಗಂಟೆ ದೀವೋಲಿ 2.5 ಗಂಟೆ ದೀತೀನಿ ನಿಗಲಿಗಿತ್ತೆ ಒಡೆಯಣ್ಣೆಲ್ಲ ಪೋರೆಪ್ಪುಂಡು ಫಂಕ್ಷನ್ ಪೂರ ಅದಾಗ ನಿಗಲಿಗೆ ಪುರ್ಸೊತ್ತು ಪೂಜಿ ಬನ್ನಗ ನಿಗಲು ಬೈ ಹಾಪುಂಡು ಇಲ್ಲಾಗ ಅದಾಗ ನಿಗಲು ಏನಲ್ಪಲೆ ಕಾಂಡದ ಪೊರ್ತುಗು ಒಂಜಿ 2 ಲೋಟನ 3 ಲೋಟನ ನಿಗ ನಿಲಡಿ ಜನ ಒಲ್ಲೇರು ಆತ ನುಪ್ಪುನು ಇಂಚ ಉರ್ಕದು ಆ ಬಾಕ್ಸ್ಗೆ ಪಾರ್ದು ಪೋಲೆ ಬೈಯಾಗ ಒಂಜಿ 7 ಗಂಟೆ ಬತ್ತಾಡ ಬಕ ನಿಗಲು ಅವೇನು ಹೊರ ಕೊದ್ದೆದು ಕಬಿಡು ಬುಡಿ 2 ಅಂಡಿ ಇಂಚ ನಿಗಲೇನು ಪೂರ ಪಕ್ಕ ರೆಡಿ ಹಾಪುಂಡು ದಾಲ ಬಂಗ ಇಜ್ಜಿ ನಮ್ಮ ಬೇಲೆ ಒಪ್ಪಿನಗಲೆಗ್ ಮತ್ತು ಒಂದು ಮಸ್ತ್ ಉಪಯೋಗ ಹಾಪುಂಡು ನಿಗಲೆ ಗೊತ್ತಿಪ್ಪು ಎರೆರೆ ಮತ್ತು ಗೊತ್ತಿಜ್ಜಿ ಈ ಒಂಜಿ ವಿಡಿಯೋನು ನಿಕನ ಫ್ಯಾಮಿಲಿ ದೊಟ್ಟು ಶೇರ್ ಮಲ್ಪಲೆ ಇತ್ತುಲೆ ಶೋಕೋ ಏನ್ ಜಾತ ನುಪ್ಪು ಸೂಪರಾ ಎಂಕುಲು ಒಂದೇ ಬಾಕ್ಸ್ ಡೇ ಮಲ್ಪುನು ಯಾನು ಮದ್ಮೇನೆ ಇರ್ದಿಂಚಿಲ್ಲ ಬಾಕ್ಸ್ ಡೇ ಮಲ್ತೊಂದು ನುಪ್ಪುನು ಇತ್ತೆ ಈ ಒಂಜಿ ವಿಡಿಯೋ ನಿಕಲಿಗೆ ಇಷ್ಟ ಆದಪ್ಪು ನಿಕಲಿಗೆ ಇಷ್ಟ ಆತಂಡ ನಿಕಲ್ನ ಫ್ಯಾಮಿಲಿ ಮೆಂಬರ್ಸ್ನ ಕಲ್ನೊಟ್ಟಿಗೂ ಈ ಒಂಜಿ ವಿಡಿಯೋನ ಶೇರ್ ಮಲ್ಪಲೆ ನಾನು ಒಂಜಾತ್ ಎಡೆಡ್ಡೆ ರೆಸಿಪಿ ದೊಟ್ಟಿಗೂ ಯಾನ್ ನಿಕ್ಲೇನೆ ದುಂಬತ್ತ ಬರ್ಪೆ ಅದ ಮುಟ್ಟ ಎನ್ನ ಚಾನೆಲ್ ಅಂತೂ ಒಂದು ಪ್ಲೇ ಅಂಚೆನೆ ಏರೇರು ಪುರ ಸಬ್ಸ್ಕ್ರೈಬ್ ಮಲ್ದ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂತ ಬರೋದು. ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲಾ ಬಾಯ್ ಬಾಯ್.